ಹಾಯ್ ಹಲೋ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಹರ್ಷೀಸ್ ಹಳ್ಳಿ ವ್ಲಾಗ್ಸ್ ಯೂಟ್ಯೂಬ್ ಚಾನಲ್. ಗೈಸ್ ಇನಿ ವೆಡ್ನೆಸ್ಡೇ ಎಂಕ್ಲೆ ತಿಂಡಿ ಮಾಡ್ತಿದ್ದೀರು ದಾತ ಪಂಡ ದೋಸೆ ದೋಸೆ ಗೊತ್ತಂಡೆ ಗೋಧಿ ಬೊಕ್ಕ ಬೇವರ್ ಸೊಪ್ಪು ಬೊಕ್ಕ ಅರಿಪುರ ಪಾಲು ಮಿಕ್ಸ್ ದೋಸೆ ಒಂಜಿ ನೀರು ದೋಸೆ ಆಗ್ತು ಓದಿ ದೋಸೆ ಆಗ್ತು ಒಂಜಿ ದೋಸೆ ಅಂಚೆ ಡ್ಯೂಟಿಗೆ ಪೂರ ಬಿದ್ದಾರ್ದಾನ ತಿಂಡಿ ತಿಂದು ಪೋಪುನ್ ಗೈಸ್ ಎನ್ಕ್ಲೆ ಇನ್ನು ಬುಕ್ಕ ಅಂದಿಕ್ಕು ಬಾಯ್ ಗೈಸ್ ಏನ ತಿಂಡಿ ತಿಂದಾಂಡು ಕರ್ಮ ಬರ್ಸ ಬರೋದು ಬಿದ್ದಾಡ್ರಾನಾಗ ರೈನ್ ಕೋಟ್ ಪಾಡ್ನ ನಾವು ಬೊಚ್ಚಂದ ಒಂದುಂಟು ಕಿರಿಕಿರಿ ಆಗ್ತೀವಿ ರೈನ್ ಕೋಟ್ ಪಾಡ್ನ ಪಾಡ್ಗ ಬಲೆ ಒಂದು ಬಸ್ ಉಂಟು ಲೆಕ್ಕ ತೋರಿಸಿ ಜೋರಿಜ್ಜಿ ಪನಿ ಪನಿ ಬರ್ತದೆ ಆಂಡಲ್ಲ ಯಾನು ಕೋಡೆ ಬೈ 2 ವರ್ಷ ಬರ್ನ ಖಾಲಿ ಶರ್ಟ್ ಮಾತ್ರ ಬಾರ್ದು ಸ್ಕರ್ಟ್ ವಾರ್ದು ಮಸ್ತಿ ಜನ ಪನಿ ಪನಿ ಬರ್ಸ್ಬಾರು ಅಂತ ಓ ಬಣ್ಣಗ ಚಂಡಿ ಅನ್ನ ಮಲ್ಲೆಜಿ ಪೂನಾಗ ಚಂಡಿ ಅನ್ನ ಕಿರಿಕಿರಿ ಆಗ್ತದೆ ಇಡಿದ್ರು ಪೂರ ಸ್ಕರ್ಟ್ ಟೈಟ್ ಹುಡುಕಿ ಹಿಡ್ಕೊಂಡು ಬ್ಯಾಗ್ ಬೇತಾರೆ ತುಲೆಗೆ ಯಾನ್ ರೈನ್ ಕೋಟ್ ಪಾಡ್ದ ನಂಗೆ ಬರ್ಸ ಉಂಟು ಬರೋದುಂಡು ಪನಿ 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 ದೆಪ್ಪುನ ನಾವು ಬರ್ಚ ಅಂದಪ್ಪ ಪಿರ ಅಡೆ ಮುಟ್ಟೆ ಅರ್ಧದ ಪಿರ ಬರ್ತೇನೆ ಪಿರ ಮಾಡ್ರಿ ಮಸ್ತ್ ಕಿರಿಕಿರಿ ಸರಿ ಗೈಸ್ ಅಂತಿದ್ದೇವೆ ಕ್ಲೀನನ್ನ ಬೈಯತಿತ್ತು ಬಾಯ್. ಹಾಯ್ ಗೈಸ್ ಯಾನಿತ್ತು ಇಲ್ಲಾಗ ಬತ್ತೆ ಗಂಟೆ ತಾನು ಗೊತ್ತಲೆ 6:55 ಆಂಡು ಇತ್ತ ಲೇಟ್ ಕತ್ತಲೆ ಮತ್ತೆ ಗೊತ್ತೇ ಅಪ್ಪಜಿತ್ತಲೆ ಯಾನು ಬನ್ನಾಗೆನ್ನೆ ಒಂದು ಜಾಜರ ಅದಿಪ್ಪುಂದು ಪಿದಡ್ನಂಗೆ ಲೇಟ್ ಆಗ್ತದೆ ಆಫೀಸ್ ಇರ್ದು ಪಂಡ ಇಟ್ಲ ಮೇಡಮ್ ಪುರ ಬೈದಿತ್ತರು ಅಂಚ ಲೇಟ್ ಆದಿತ್ತು ಒಂದು ಆಜಾರನೇ ಆತನೆ ಅಲ್ಪ ಪಿದಡ್ನಾಗ ಇತ್ತು 6:50ಗೆ ನಿಲ್ಲಾಗ ಎತ್ತದೆ ಇತ್ತು 6:55 ಆಂಡು ದಾಲಿಜ್ ಗೈಸ್ ಕಂಟೆಂಟ್ ದಾಲಿಜ್ ಅಲ್ಲೇ ಕಪ್ಪಿದ ಸೌಂಡ್ಗೆ ನನಗೆ ಕಪ್ಪೆಲ್ಲ ಪೂರ ಬುಲ್ತೊಂದಿಲ್ಲ ಕತ್ತಲ ಒಂದು ಬರ್ತನತೆ ಇನ್ನಿತ್ತ ಈ ಸಿಂಪಲ್ ವ್ಲಾಗ್ ನೀಡಗೆ ಏನು ಮಂತೊಂದಿಲ್ಲ ನೆಕ್ಸ್ಟ್ ನಿಕ್ಲೆ ಎಡ್ಡೆಡ್ಡೆ ಕಂಟೆಂಟ್ದ ವೀಡಿಯೋ ನಿಕ್ಲೆ ಪಾಡ್ವೆ ಮಿಸ್ ಮನ್ಪಂದೆ ತೂಲೆ ಚಾನಲ್ ಫಸ್ಟ್ ಟೈಮ್ ತೋಪುನಂದ ಪ್ಲೀಸ್ ಸಬ್ಸ್ಕ್ರೈಬ್ ಕಮೆಂಟ್ ಶೇರ್ ಮರಪಂದೆ ಮನ್ಪಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್ ಬಾಯ್.